ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕೃಷ್ಣ ಜನ್ಮಾಷ್ಟಮಿ ಆಂಡ್ ಜನ್ಮಾಷ್ಟಮಿದ ವಿಡಿಯೋ ತೂತು ಜಡ ರಪ್ಪ ಪೋದೊಂಜಿ ಜನ್ಮಾಷ್ಟಮಿದ ವಿಡಿಯೋ ತೂಲೆ ಮಿಸ್ ಮಲ್ಪುಜ ಐಟು ಸುಮಾರು ವಿಷಯ ಯಾನು ಪಂತೆ ನಿಕಲ್ಡ ಕದ್ರಿ ದೇವಸ್ಥಾನಡ ಆಪುನಂಚಿನ ಕೃಷ್ಣ ವೇಷ ಸ್ಪರ್ಧೆದ ಬಗ್ಗೆ ಪಂತೆ ಬೊಕ್ಕೊಂಜಿ ಕೆಲವೊಂಜಿ ಆತು ಕೃಷ್ಣ ನೋಡಿ ಕುಲ್ಪೂರ ಪಂತೆ ನಿಕಲೆ ಖುಷಿ ಅವ ವಿಡಿಯೋನ್ ಕಂಪ್ಲೀಟ್ ಆತುಲೆ ಖಂಡಿತ ಖುಷಿ ಆಪುನು ನಿಕಲೆಗೆ ಇಷ್ಟ ಆಪುನು ಬೊಕ ಯಾನ್ ಪನಂದಿನಿ ನಿಕುಲೆ ಶೇರ್ ಮನ್ಫರು ಬಾತ್ರ ಪ್ಲೀಸ್ ಫುಲ್ ವಿಡಿಯೋ ನೋಡತೂಲೆ. ಇನಿ ನೆಕ್ಸ್ಟ್ ಡೇ ಮೊಸರು ಕುಡ್ಕೆದ ದಿನ ಇತ್ತೆ 7:10 ಗಂಟೆ ಆತನ ಯಾನ್ ಪಿದಾರ್ದೆ ದೇವಸ್ಥಾನಕ್ಕೆ ಹೋರೇನ ಅತ್ತು ಇನ್ನು ದೇವಸ್ಥಾನಕ್ಕೆ ಪೋಪುಜಿ ಸುಮಾರು ವಿಷಯ ಉಂಟು. ಸದ್ಯ ಕರ ಕಟ್ಟಿದೇರಿ ಕದ್ರಿಡು ಎಂಚ ಮಾತ ಕರ ಕಟ್ಟಿದೇರಿ ಏತ್ ಕರ ಕಟ್ಟಿದೇರಿ ಓ ಕಲರ್ ಕರ ಕಟ್ಟಿದೇರಿ ಕರದ ನಡುಟು ಪೂರ ಕೆಲವೊಂಜಿ ವಸ್ತುಲೆಲ್ಲ ಕಟ್ಟಿದೇರಿ ಅವು ಪೂರ ತೂಲೆ ವೆರಿ ಬೇಗ ಕ್ವಿಕ್ಲಿ ತೊಚ್ಪಾವೆ ಯಾನ್ ಒಂಜಿ ರೌಂಡ್ ನಿಕಲಿಗೆ ಕರ ಕಟ್ಟಿದಿನ ತೊಚ್ಪಾವಡಂದೆ ಯಾನು ಎನ್ನ ಹಸ್ಬೆಂಡ್ ಏತು ಬ್ಯುಸಿ ಇತ್ತುಂಡಲ್ಲ ಅರೆಗ್ ಫಸ್ಟೇ ಬಂದಿತ್ತೆ ಏನಾದ್ರು ಒಂಜಿ ರೌಂಡ್ ಕೊನೋಡು ಹೆಂಗೆ ಕರ ಅತ್ತ ಪೂರ ವೀಡಿಯೋ ಬೋಡು ಅಂತ ಅರ್ಲೆತೊಂದು ಪೋತೇರು ಒಂಜಿ 5 minutes ಟೈಮ್ ಹೆಂಗೋಸ್ಕರ ಕೊಡ್ತೇರು ಅವೆನ್ ತೂಲೆ ಬೊಕ್ಕ ಅಂಚನೆ ಸ್ಟಾರ್ ನೈಟ್ ಏರ್ ಮಾತ ಸ್ಟಾರ್ಸ್ ಬರ್ಪೇರು ಯಾನು ಪನ್ಪೆ ನನ್ನೆಲ್ಲ ಪೋತುಜಿ ಆ್ಯಕ್ಚುಲಿ ಇತ್ತೆ ಪಿದಾಡೋಡು. ಸೊ ಲೆಟ್ಸ್ ಬಿಗಿನ್ ಟುಡೇಸ್ ವ್ಲಾಗ್. ಜಾಗ ಗೊತ್ತುಂಡೆ ಕೃಷ್ಣ ಮಠ ಕರದರ್ಪರೆ ಶುರು ಮಲ್ಪುನೆ ಮುಲ್ಪಾಡ್ದು.
ಶ್ರೀಕೃಷ್ಣ ಪರಮಾತ್ಮನ ಪಾದಾರವಿಂದಕ್ಕೆ ವಿಶ್ವ ಹಿಂದೂ ಪರಿಷತ್ ಭಕ್ತಿಯವರು ಸಮರ್ಪಿಸುತ್ತಿರುವ 14 ವರ್ಷದ ಸಾಕರ್ತಿನ ಶ್ರೀ ಮಂಜುನಾಥ ದೇವರನ್ನ ಪಾದಗೆ ನಮ್ಮ ನಮಸ್ಕಾರ ಆಯ್ತು. ಒಟ್ಟಿಗೆ ನಮ್ಮ ನಚ್ಚಿನ ದೈವ ದೇವರು ಆಯ್ತು. ಒಟ್ಟಿಗೆ ಶರಣಪ್ಪ ಸ್ವಾಮಿಗೆ ಕರೆತಕ್ಕಬಹುದು. ಈ ಊರಿನ ಸುತ್ತೋಪು ಅಂಚಿನ ಮಾತೃಶಕ್ತಿಗೆ ಮಾತ್ರ ದೇವರಿಗೆ ಕರೆತಕ್ಕಬಹುದು. ಅಂಚಿನ ಒಂದು ಕೊಟ್ಟು ದೇವರ ಮುಖ ಬರಲಿಲ್ಲ ಅನ್ನ ಅನೂರು ಬೇಡೋದು ಕಾರ್ಯಕ್ರಮ ಶುರು ಹೊಂದೋದಿಲ್ಲ. How is your experience? Nite ತಿಂಡಿ ನೀರು ಕನ್ನೋಡಂದಿ ಬರ್ಸಡಿಯಲ್ಲಿ ಬರ್ಸಡಿಯ ಕುಳಿದ ಮಾತಾ ಇಚ್ಚಿದ್ದೆ ಮೆಲ್ಲಾಂಡಿ ರಕ್ಷಿತ್ ಶೆಟ್ಟಿನ ಬರ್ತೀರಾ ಬಸ್ಸ ಅಕ್ರಾಸ್ ಕರ್ನಾಟಕ ಫಿಲ್ಮ್ ಇಂಡಸ್ಟ್ರಿ ಕನ್ನಡ ಸಿನಿಮಾ ರಂಗದಲ್ಲಿ ಹೊಸ ಛಾಪನ್ನ ಸೃಷ್ಟಿ ಮಾಡಿದಂತಹ ಒಬ್ಬ ಅದ್ಭುತ ನಟ ನಿರ್ದೇಶಕ ಕಲಾವಿದ ನಮ್ಮ ಮಾತನ್ನೆಲ್ಲ ಮೋಕ್ಷದ ತುಳುನಾಡದ ಹಿರಿಯಿಂದ ಬಂದ ತಪ್ಪ ಒಂದು ನಮ್ಮ ನಿಮ್ಮೆಲ್ಲರ ನೆಚ್ಚಿನ ಸಿಂಪಲ್ ಸ್ಟಾರ್ ರಕ್ಷಿತ್ ಶೆಟ್ಟಿ ಅವರಿಗೆ ಜೋರಾದ ಚಪ್ಪಾಳೆ. ಅವರು ಮಾಡಿದ ಪ್ರತಿ ಸಿನಿಮಾದಲ್ಲೂ ಕೂಡ ಅಫ್ಕೋರ್ಸ್ ಅವರೆಲ್ಲರ ಮನಸ್ಸನ್ನ ಗೆಲ್ತಾರೆ. ಬಟ್ ಈ ಸಿನಿಮಾದಲ್ಲಿ ಪ್ರತಿ ಸಿನಿಮಾದಲ್ಲೂ ನಾವೆಲ್ಲರೂ ಪ್ರೀತಿ ಬಳಸಿದ ವ್ಯಕ್ತಿಯನ್ನು ತಗೊಂಡ್ಬರ್ತಾರೆ. ಅದಕ್ಕೆ ಈ
100% ಅವರಿಗೆ ಜೋರಾದ ಚಪ್ಪಾಳೆ ಬರಲಿ. And at the same time ಒಂದು ಸಣ್ಣ ಟೀಸರ್ ನಿಮ್ಮ ಮುಂದೆ ಇಡ್ತಾ ಇದ್ದೀವಿ. ಹೇಮಂತ್ ರಾವ್ ಅವರ ನಿರ್ದೇಶನದ ಸಪ್ತ ಸಾಗರದಾಚೆ ಸಿನಿಮಾದ ನಾಯಕನ ಹಾಗೆ ನಾಯಕನ ಟೀಮ್ ನಮ್ಮೊಂದಿಗೆ ವೇದಿಕೆ ಮೇಲೆ ಚಪ್ಪಾಳೆ ಜೋರಾಗಿ ಬರಲಿ. ಈ ಸಿನಿಮಾದ ನಿರ್ಮಾಣದ ಜವಾಬ್ದಾರಿ ಜೊತೆ ಮಂಜು ಶೆಟ್ಟಿ ಇವರಿಗೆ ನರೇಂದ್ರ ವೇದಿಕೆ ಇಟ್ಕೊಂಡಿಲ್ಲ. ನಮ್ಮನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೀವಿ. ಇಷ್ಟಪಟ್ಟು ಸೈಡ್ ಬೀಗೋಸ್ಕರ ಜನ ಕಾಯ್ತಾ ಇದ್ದಾರೆ. ಸರ್ ಶೋರ್ ರಕ್ಷಿತ್ ಶೆಟ್ಟಿ ಅವರಲ್ಲಿ ಹೆಣ್ಣು ಪಾತ್ರದ ಮಾತಾಡತ್ತೆ. ನಮಸ್ಕಾರ. जन्माष्टमी कुड्लार बहर पूरा कन्नड़ी निಮಗೆ प्रति वर्ष बर्रे भारी आसे लास्ट ऋषभ पूरा बरनाग क्या गोपी बंद ಈ ಸಲ ಬರ್ರಿ ಅವಕಾಶ ಸಿಕ್ಕಿದೆ ನಿಮ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ವರ್ಷ ಮೊತ್ತ ಇಂಚ ಇಂತ ಗೌಲಿ ಪೂರ ಕೂಡಲ್ಲ ಭಾರಿ ಖುಷಿ ಆಗ್ಬಿಟ್ಟಿಗೆ ತಗೊಂಡಾಗ ಅಂಚೆನೆ ಸಪ್ತಸಾಗರದ ಆಚೆಯಲ್ಲೂ ಸಿನಿಮಾ ಇತ್ತೆಲ್ಲ ಥಿಯೇಟರ್ ಬಂತು. ಈ ಸಲ ಈ ವೀಕೆಂಡ್ ಶುಕ್ರವಾರ ಶನಿವಾರ ಇದ್ದಾರ ಪೂರ ಶೋಸ್ ಹೌಸ್ಫುಲ್ ಅವಳು ಅಂಚೆ ಬಂತು ಬರಲಿ. ದಯಪಡ ಪ್ರೊಡ್ಯೂಸರ್ ಯಾರು ಅಂಚೆ ಕಾಸು ಕೂಡ ಯಾರು ರುಕ್ಮಿಣಿ ಓಕೆ, ಸೊ ಈ ವೇದಿಕೆ ಮೇಲೆ ಬರಬೇಕು ಅಂತ ಬಹಳಷ್ಟು ವರ್ಷಗಳಿಂದ ಕನಸನ್ನು ಹೊತ್ತು ಬಂದಿದ್ದೀರಾ. ನಮಗೆ ತುಂಬಾ ಖುಷಿ ಅನಿಸಿದೆ ಈ ಟೈಮಲ್ಲಿ ಈ ಸಕ್ಸಸ್ ನಡುವೆ. ಬಟ್ ತುಂಬಾ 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 ಖುಷಿ ಆಗ್ತಿದೆ. ಮಳೆ ಆದ್ರೂ ಏನು ಅನಿಸ್ತಾ ಇಲ್ಲ, ತುಂಬಾ ಖುಷಿ ಆಗ್ತಿದೆ. ನಮ್ಮ ಸಿನಿಮಾ ಸಪ್ತಸಾಗರ ಆಚೆನೂ ಎಲ್ಲ ಕಡೆ ಬಟ್ ಹೆಚ್ಚಾಗಿ ಮಂಗಳೂರಲ್ಲಿ ಹೌಸ್ಫುಲ್ ಓಡ್ತಾ ಇದೆ. ಥ್ಯಾಂಕ್ ಯು ಆಲ್ ಸೋ ಮಚ್. ನಮ್ಮ ಇಡೀ ಚಿತ್ರತಂಡದ ಪರವಾಗಿ ತುಂಬಾ ಖುಷಿ ಆಗ್ತದೆ ಈ ತರ ಹೌಸ್ಫುಲ್ ಎಲ್ಲ ನೋಡಿದಾಗ. ನಮ್ಮ ಮನುಪ್ರಿಯ ಕಥೆ ಇನ್ನೂ ಮುಗ್ದಿಲ್ಲ. ಅಕ್ಟೋಬರ್ 20ನೇ ತಾರೀಕಿಗೆ 2ನೇ ಭಾಗ ಬರ್ತಾ ಇದೆ. ಸೊ ಪ್ಲೀಸ್ ಆ ಸಿನಿಮಾಗೂ ಈ ತರನೇ ಪ್ರೀತಿ ತೋರಿಸ್ತಾ ಇದ್ದೀವಿ. ಥ್ಯಾಂಕ್ ಯು ಆಲ್ ಸೋ ಮಚ್. ಓ ಮೈ ಗಾಡ್, ಪಿರಾ ಇಲ್ಲಕ್ ಬತ್ತ 10:30 ಆಂಡ್ ಯಾನ್ಲ ತನಿಷ್ಲ ಪಿರಾ ಇಲ್ಲಕ್ ಬತ್ತ ನನನ್ ಜಾತ್ ಪ್ರೋಗ್ರಾಮ್ ಪೂರತ್ ತೋಚ್ಪಾರೆ ಇತ್ತು ನನಗೆ ಕಲೆಕ್ಟ್. ಬಟ್ ಅನ್ಫಾರ್ಚುನೇಟ್ಲಿ ಮಸ್ತ್ ಬರ್ಸ ಬರೋನುಂಡು, ಮಸ್ತ್ ಜೋರ್ದ ಬರ್ಸ ಉಂತೊಂದೇ ಇಚ್ಚಿ. ಈ ಬರ್ಸ ಈತ ದಿನ ಪುರ್ಸೋತಿತ್ತಿಜಿ ಇತ್ತೆ ಇನಿ ಜೋರ್ ಪುರ್ಸೋತಾತೀನಿ ಬರ್ಸ ಬರೋಂದೇ ಉಂಟು ಬೊಕ್ಕ. ಬಟ್ ಈ ಮಸ್ತ್ ಕಾತೆ ಹಣ್ಣು ಮಸ್ತ್ ಜನಕುಲು ಪ್ರೋಗ್ರಾಮ್ ಜೋರ್ ಬರ್ಸ ಬರೋನುಂಡತೆ ಹೋಲ್ಡ್ ಹಿಡ್ದಿದ್ದೇರು ಜನಕುಲು ಏತ್ ಕಾತೊಂದುಲ್ಲೇರ್ಪಣ ನನಲ ಕಾತೊಂದುಲ್ಲೇರು ಕೊಡೆ ಪತ್ತೊಂದುಲ ಕಾತೊಂದುಲ್ಲೇರು ಈ ಬರ್ಸ ಹೊರ ಉಂತುಂಡು ಬೊಕ್ಕ ಪ್ರೋಗ್ರಾಮ್ ರೀಸ್ಟಾರ್ಟ್ ಆಪುನಂದು ತುಕದಾದ ಅಪ್ಪನ ಗೊತ್ತು ಜಿತಿರ ರೀಸ್ಟಾರ್ಟ್ ಆಣ ಯಾನ್ಲ ಪಿರ ಪೋಂಡ ನಿಕ್ಕಲ್ ನೋಟು ಶೇರ್ ಮನ್ಪೆ. ಬ್ಯಾಟ್ ಕರಕಲೇನ್ ಪೂರ ನನಲ ದರ್ತಿದ್ದಿರಿ ಇಲ್ಲದ ಎಂಕಲ್ ಇಲ್ಲದೆ ಇದಿರಲ್ಲ ಕರಕಲೇನ್ ಪೂರ ಕಟ್ಟಿದಿರಿ. ಮೇ ಬಿ ಅವೇನು ತೂಪು ನಂಚಿನ ಭಾಗ್ಯನ ಅಂದು ಈ ವರ್ಷ ಏಪಲ ಯಾನು ಪ್ರೋಗ್ರಾಮ್ದವಲೇ ಉಪ್ಪು ಯಾವ ಮುಗ್ಗಿ ಬೊಕ್ಕನೆ ಯಾನು ಇಲ್ಲಕ್ಕೆ ಬರ್ಪುನು. ಬಟ್ ಈ ವರ್ಷ ಬೇಗನೆ ಬೈದೆ 10:30 ಆನಾಗ. ಸೊ ಕರಕಲೇನ್ ದರ್ಪುನ ಪೂರ ತೂಕ ತೂತೆ ಏಪಲ ತೂತು ಜಂದಿಚ್ಚಿ ಬಟ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಪ್ರೋಗ್ರಾಮ್ ತೂಪುನ ಪೂರ ಈ ವರ್ಷ ಬೈದೈತೆ ಏನು ಚೆನ್ನಾಗಿ ಕರಕಲೇನ್ ಪೂರ ದರ್ಪುನ ದೇವರಿಲ್ಲದೆ ದುರ್ಪುನಾಗ ತೂಕ
ಲೇಟ್ ಆಂದು 10:30 ಇತ್ತೆ ಪಾತೆರನ್ ಒಂದೇ ಟೈಮ್ಲ ಪೋಂಡು ಉಲಾಯಿ ಇಲ್ಲಗ್ ಬನ್ನಾಗ ಒಂತೆ ಜನ ಗೆಸ್ಟ್ನ ಕುಲ್ಲ ಇತ್ತೇರು ಅಕಲೆ ಪೂರ ಜ್ಯೂಸ್ ಕೊರ್ದಾಂಡು ಬೊಕ್ಕ ನನ್ನೆಲ್ಲ ಉಳ್ಳೇರು ಪೋಡು ಪಿದ್ದ ಇತ್ತೆ ಒಂತೆ ಪೊರ್ತು ಆತುಂಡು ಬಟ್ ಯಾನಂತೂ 10:30 ಪಿರ ಇಲ್ಲಗ್ ಬೈದೆ ಬರ್ಸ ನನ್ನೆಲ್ಲ ಬರೋನು ಉಂಟು ನಾ ಬರ್ಸನೇ ಇತ್ತು ಈ ವರ್ಷ ಜೋರು ಬರೋನು ದಾದ ಆತು ನೀ ಬರ್ಸಾಗ ಎಲ್ಲೇ ಬೈದನ್ನ ಶೋಕ್ ಇತ್ತದು ಮಲೇಜಿ ರಕ್ಷಿತ್ ಶೆಟ್ಟಿಂಗ್ ತೂಯೆ ಪನ್ಪುನ ಖುಷಿ ಉಂಟು ನಿಕಲೆಗ್ಲ ತುಚ್ಪಾಯೆ ರಕ್ಷಿತ್ ಶೆಟ್ಟಿ ತುಳುಟು ಪಾತೇನೆ ಓ ಮೈ ಗಾಡ್ ಊರ್ದಾರೆ ಯಾರು ಬಟ್ ನಮ್ಮ ಯೂಶಲಿ ಯಾರು ಜಾಸ್ತಿ ಕನ್ನಡ ಪಾತೇರ್ನೇ ತಗೊಂಡಿದ್ದೀನಿ ಬಟ್ ಇನಿ ಎನ್ನ ವೀಡಿಯೋ ನಿಕಲು ರಕ್ಷಿತ್ ಶೆಟ್ಟಿ ತುಳುಟು ಪಾತೇರ್ ನಂಚಿನ ವೀಡಿಯೋ ನಿಕಲ್ ನೋಟು ಶೇರ್ ಮಾಡ್ತೀನಿ ಖುಷಿ ಉಂಟು ಬಟ್ ಅನ್ಫಾರ್ಚುನೇಟ್ಲಿ ಎಗೇನ್ ದಾದ ಪಂಡ ಕೊಡೆ ಪೂರ ನಡು ಟಡ್ಡ ಇತ್ತುಂಡು ನೀಟಾಗಿ ಝೂಮ್ ಮಲ್ತಿದಾರೇನೆ ತುಚ್ಪಾಗ ಪಂಡ ಒಂಜಿ ಮಲ್ಲ ಕೊಡೆ ಎನ್ನ ವೀಡಿಯೋಗೆ ಅಡ್ಡ ಒಂತೆ ತೂಯರ್ ಚೂರು ತೋಜಿ ಇರತ್ತೆ ಹೀರೋಯಿನ್ ಪಾತ್ರೆನ ಅಂತೂ ಫುಲ್ ದಾಲ ತೋಜಿದಿನ ಇಲ್ಲಿ ಸ್ಕ್ರೀನ್ ಉಡ್ತು ಇರುತ್ತೆ ಅವೇ ಖುಷಿ ಸೊ ಖುಷಿ ಆಡೋ ಒಂದು ಎನ್ನುವೆ ನೆಕ್ಸ್ಟ್ ದಾದ ಕಾರ್ಯಕ್ರಮ ಪಂಡ ಆ್ಯಕ್ಚುಲಿ ಬಡ ಒಂದುಂಡು ಅಡ್ಡೆ ಉಂಡು ಅಡ್ಡೆದು ಕೊಟ್ಟಿಗೆ ಉಂಡು ಬೊಕ್ಕ ಮಟನ್ದ ಸಾರುಂಡು ಬೊಕ್ಕ ಚಿಕನ್ದ ದಾದ ಪಂಪೆರೈಕ್ ಗ್ರೀನ್ ಚಿಕನ್ ದಾದನ ಮುಂಚಿ ಗ್ರೀನ್ ಚಿಲ್ಲಿ ಬೊಕ್ಕ ಪುದೀನ ಕೊತ್ತಂಬರಿ ಸೊಪ್ಪು ಪೂರ ಗ್ರೈಂಡ್ ಮಲ್ತಿದ್ದು ನಚ್ಚಿನ ಗ್ರೀನ್ ಚಿಕನ್ ಅನ್ಪನೋಲಿ ಅವು ಉಂಡು ಬೊಕ್ಕ ಆ್ಯಕ್ಚುಲಿ ಕಬಾಬ್ಲ ಹಿಂಗೆ ಮಲ್ಪರೆ ಇತ್ತಂದ್ರೆ ಬಟ್ ಅನ್ಫಾರ್ಚುನೇಟ್ಲಿ ಅವಳ ಮಲ್ಪರೆ ಏತ್ ಅನ್ಫಾರ್ಚುನೇಟ್ಲಿ ವರ್ಡ್ಸ್ ಬರೋನು ಸೊ ಇತ್ತೆ ಪೋಯಿ ಪಿದಾಯಿ ತನಿಷ್ ಟಿ ವಿ ತಗೊಂಡುಲ್ಲೆ ಯಾನ್ ಫುಲ್ ಏನ ಡ್ರೆಸ್ ಆ್ಯಕ್ಚುಲಿ ಫುಲ್ ಚಂಡಿ ಉಂಟು ಪಂಡ ಕೊಡೆ ಹಾಫ್ ಕವರ್ ಮಲ್ಪುಂಡು ಬಾಡಿ ಕಾರ್ದಲ್ಪ ಪೂರ ಫುಲ್ ಕೆಸರು ಈತು ಶೋಕುದ ಅಂಗಿ ಕೆಸರು ಚಂಡಿ ಪೂರ ಆತದೆ ಬಟ್ ದೇವರೊಂಜಿ ಬತ್ತು ಪೋಯಿನೇಟ ಡ್ರೆಸ್ ಚೇಂಜ್ ಮಲ್ಪಿನ ಪ್ಲಾನ್ಸ್ ಹಚ್ಚಿ ಲೆಟ್ಸಿ ಬಲೆ ಬಿದೆ ಪೋಯಿತ್ತೆ ಯಾನ್ ಪೋಪೆ ఒక ಕರ ದರ್ಪುನಾಗ ತುಚ್ಪಾವೆ ಹೆಂಗೆ ಗೊತ್ತು ಜೇ ತುಚ್ಪಾರೆ ಹಾಪುನ ಇಜ್ಜ ಅಂದು ದಾಪುನ ಫುಲ್ ಜನಕ್ಕೂ ಕವರ್ ಆದುಪ್ಪೇರಿ ಬರ್ಸ ಉಂಡು ಪನಾರೆ ಹಪ್ಪುಚಿ ಮಿನಿ ಎಂಕು ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರೆ ಆಂಡ ಕರ ದರ್ಪುನ ವೀಡಿಯೋಲ ಕ್ಯಾಪ್ಚರ್ ಮಾಡ್ತದೆ ನಿಕಲ್ನೊಟ್ಟು ಶೇರ್ ಮಾಡ್ತೀವಿ ವೀಡಿಯೋ ತಗೊಂಡು ಪ್ಲೇ ಮಾತ್ರ ಓಕೆ
ಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡ್ಕೆದ ಗೌಜಿ ಮಾತಾ ಆಂಡು ನನದಾದ ಇತ್ತಂಡಲ ಬರ್ಪಿ ವರ್ಷ ಮಾತಾ ಪನ್ಪೆರು ಮನುಷ್ಯ ಕಾಲಿ ಕೈಟು ಬರ್ಪೆ ಕಾಲಿ ಕೈಟು ಪೋಪೆ ಆಂಡ ಮನುಷ್ಯ ಬನ್ನಗ ಭಾಗ್ಯ ತೊಟ್ಟು ಬರ್ಪೆ ಪೋನಗ ಕರ್ಮದ ಫಲ ತೊಟ್ಟು ಪೋಪೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಪಿರತಿಕ್ಕುವೆ ಬೊಕ್ಕೊಂಜಿ ಪೊಸ ತಾಯಿನ ವಿಡಿಯೋಡು ಬಾಯ್.